ಹಾಯ್, ನಮಸ್ತೆ ಎಲ್ಲರಿಗೂ. ಹೇಗಿದ್ದೀರಾ? ಮಳೆ ಜೋರುಂಟಾ ನಿಮ್ಮ ಕಡೆ? ಮಂಗಳೂರು ಸೈಡ್ ಅಂತೂ ತುಂಬ ಮಳೆ ಇದೆ. ವೆದರ್ ಅಂತೂ ತುಂಬ ಕೂಲ್ ಆಗಿದೆ. ನೋಡಿ, ಮಳೆ ಬಂದು ಹೇಗೆ ಆಗಿದೆ ಅಂತ. ಗಿಡಗಳಿಗೆಲ್ಲ ಒಳ್ಳೆಯದಲ್ಲ ನೀರು. ತುಂಬ ಬಿಸಿಲಲ್ಲಿ ಎಲ್ಲ ಒಣಗಿ ಹೋದ ಗಿಡಗಳಿಗೆಲ್ಲ ನೀರು ನೀರು ಬಿದ್ದು ಈಗ ಹಚ್ಚ ಹಸಿರಾಗಿದೆ. ನಮಸ್ತೆ ಮಾತೆರೆಗ್ಲ, ಎಂಚ ಉಲ್ಲರ್? ಸೌಖ್ಯನೆ? ಇನಿ ಯಾನೊಂಜಿ ಗಾದೆ ಮಾತು ಪನ್ರೆ ಟ್ರೈ ಮಲ್ತೊಂದುಲ್ಲೆ. ಗಾದೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ತುಳು ಗಾದೆಲೆಗ್ ಮಸ್ತ್ ಮಹತ್ವ ಉಂಡು. ವೇದ ಸುಳ್ಳಾಂಡಲ ಗಾದೆ ಸುಳ್ಳು ಆಪುಜಿಗೆ. ಅಂಚನೆ ಫಸ್ಟ್ ಎನ್ನ ಗಾದೆ: ಅಂಡೆದ ಬಾಯಿ ಅಂಡಲ ಕಟ್ಟೊಲಿಗೆ, ದೊಂಡೆದ ಬಾಯಿನ ಕಟ್ಟರೆ ಆಪುಜಿಗೆ. ಅಂಡೆದ ಬಾಯಿನಾಂಡಲ ಕಟ್ಟೊಲಿಗೆ, ದೊಂಡೆದ ಬಾಯಿನ ಕಟ್ಟರೆ ಆಪುಜಿಗೆ. ಬೊಕ್ಕ ಕುಡೊಂಜಿ, ನಾಯಿಡ ಪಂಡ ನಾಯಿ ನಾಯಿದ ಬೀಲಡ ಪಂಡಿಗೆ. ಒಂದು ರಡ್ನೆ ಗಾದೆ, ನಾಯಿಡ ಪಂಡ ನಾಯಿ ನಾಯಿದ ಬೀಲೊಡ ಪಂಡಿಗೆ. ನಾಯಿಡ ಪಂಡ ನಾಯಿ ನಾಯಿದ ಬೀಲೊಡು ಪಂಡಿಗೆ ಪನ್ಪಿನ ಒಂಜಿ ತುಳು ಗಾದೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ಅಂಚನೆ ನೆಕ್ಸ್ಟ್ ವಿಡಿಯೋ. ಹಾಯ್, ನಮಸ್ತೆ. ಕುಡ ಇನೀತ ಗಾದೆ: ತುಳುವೇರ್ನ ಮನಸ್ಸು ತುಳುವೆ ಪೆಳಕಾಯ್ದಂಚೆಗೆ. ತುಳುವೇರ್ನ ಮನಸ್ಸು ತುಳುವೆ ಪೆಲಕಾಯ್ದಂಚೆಗೆ. ಹಾಯ್, ನಮಸ್ತೆ. ಹೇಗಿದ್ದೀರಾ ಎಲ್ಲರೂ? ಇವತ್ತು ಒಂದು ಕನ್ನಡ ಗಾದೆ ಹೇಳುವಂತ. ಮನಸ್ಸಿದ್ದರೆ ಮಾರ್ಗ. ಇದು ತುಂಬ ಪ್ರಸಿದ್ಧಿ ಪಡೆದ ಗಾದೆ. ಹಾಗೂ ಕೈ ಕೆಸರಾದರೆ ಬಾಯಿ ಮೊಸರು. ಮಾಡಿದ್ದುಣ್ಣು ಮಹಾರಾಯ. ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ. ಇದು ತುಂಬ ಸ್ಕೂಲಲ್ಲೆಲ್ಲ ಹೇಳ್ತಿದ್ದ ಗಾದೆ ಮಾತು. ಗಾದೆಗಳು ತುಂಬ. ಮರತ ಪುರಿ ಮರನೆ ತಿನ್ಪುಂಡು. ಮರತ ಪುರಿ ಮರನೆ ತಿನ್ಪುಂಡು. ಕಂಚಲ ಇತ್ತುಂಡ ಎಂಚಲ ಉನೊಲಿಗೆ. ಕಂಚಲ ಇತ್ತುಂಡ ಎಂಚಲ ಉನೊಲಿಗೆ. ಎಂಚುಂಡತೆ ಗಾದೆಗಳು ಪೂರ ಪೂರ ಕೇನು. ಫಸ್ಟ್ ನಿಕುಲು ಕೇಂದರ ಕಮೆಂಟ್ ಮಲ್ಪುಲೆ. ಗಾದೆಲು ಇಷ್ಟ. ಕುಡೊಂಜಿ ಗಾದೆ: ಪೋಪೆ ಪೋಪೆ ಪಂದ್ ಏಲ್ ಕೋರಿ ತಿಂತೆಗೆ. ಪೋಪೆ ಪೋಪೆ ಪಂದ್ ಏಲ್ ಕೋರಿ ತಿಂತೆಗೆ. ಬೇಯ್ದಿನ ಬಾರ್ ಮುಂಗೆ ಬರ್ಪುಂಡ. ಬೇಯ್ದಿನ ಬಾರ್ ಮುಂಗೆ ಬರ್ಪುಂಡ. ಹಾಯ್, ನಮಸ್ತೆ. ಇವತ್ತಿನ ಮಿನಿ ಬ್ಲಾಗಲ್ಲಿ ಗಾದೆಗಳು, ತುಳು ಮತ್ತು ಕನ್ನಡ ಗಾದೆಗಳನ್ನು ಹೇಳಿದ್ದೇನೆ. ಇಷ್ಟ ಆದರೆ ಲೈಕ್ ಮಾಡಿ. Thank you. ಅಡಿಕೆಯಲ್ಲಿ ಹೋದ ಮಾನ ಆನೆ ಕೊಟ್ಟರೂ ಬಾರದು. ಅಡಿಕೆಯಲ್ಲಿ ಹೋದ ಮಾನ ಆನೆ ಕೊಟ್ಟರೂ ಬಾರದು. ಕುಣಿಯಲು ಬಾರದವನು ನೆಲ ಡೊಂಕೆಂದಂತೆ. ಕುಣಿಯಲು ಬಾರದವನು ನೆಲ ಡೊಂಕೆಂದಂತೆ. ಹೆತ್ತಮ್ಮಗೆ ಹೆಗ್ಗಣ ಮುದ್ದು. ಕೈ ಕೆಸರಾದರೆ ಬಾಯಿ ಮೊಸರು. ಮಾಡಿದ್ದುಣ್ಣು ಮಾರಾಯ. ಊಟ ಬಲ್ಲವನಿಗೆ ರೋಗವಿಲ್ಲ, ಮಾತು ಬಲ್ಲವನಿಗೆ ಜಗಳವಿಲ್ಲ. ಅಡಿತಿ ಬೊಕ್ಕ ಕಜವು ಇಪ್ಪರೆ ಬಲ್ಲಿ. ಅಡಿತಿ ಬೊಕ್ಕ ಕಜವು ಇಪ್ಪರೆ ಬಲ್ಲಿ, ಬಲಸಿ ಬೊಕ್ಕ ಬಡವು ಇಪ್ಪರೆ ಬಲ್ಲಿ. ಬಲಸಿ ಬೊಕ್ಕ ಬಡವು ಇಪ್ಪರೆ ಬಲ್ಲಿ. ಕುಂಬಾರನಿಗೆ ವರುಷ, ದೊನ್ನೆಗೆ ನಿಮಿಷ. ಕುಂಬಾರನಿಗೆ ವರುಷ, ದೊನ್ನೆಗೆ ನಿಮಿಷ. ಮೂಂಕು ದಾಂತಿನಲೆಗ್ ಮೂಗುತ್ತಿ ದಾಯೆಗ್? ಮೂಂಕು ದಾಂತಿನಲೆಗ್ ಮೂಗುತ್ತಿ ದಾಯೆಗ್? ಕಂಡೊನ್ಲ ಪುನಿನ್ಲ ಒಟ್ಟಿಗೆ ದಂಟಿ ಲೆಕ್ಕ. ತುಳು ಗಾದೆ ತೂಲೆ. ಕಂಡೊನ್ಲ ಪುನಿನ್ಲ ಒಟ್ಟಿಗೆ ದಂಟಿ ಲೆಕ್ಕ. ಏತೊಂಜಿ ಗಾದೆಲು ಉಲ್ಲತೆ. ದುಂಬುದಕುಲು ಏತೊಂಜಿ ಗಾದೆಲು ಪೂರ. ಬರೆದೇರು ಸೃಷ್ಟಿ ಮಲ್ದೇರು ಮಸ್ತ್ ಮೀನಿಂಗ್ ಉಂಡು ಮಸ್ತ್ ಅರ್ಥಪೂರ್ಣವಾದ ಗಾದೆಳು ಇತ್ತೆದ ಕಲೆಗೆ ಏರೆಗಲ ಇತ್ತೆ ಪೂರೇ ಪನೊಂದುಜ್ಜಿ ಇತ್ತೆದ ಜೋಕ್ಲೆ ಪೂರ ಗೊತ್ತೇಪ್ಪ ಈ ಗಾದೆಳು ಪೂರ ತುಳು ಕನ್ನಡ ಪೂರ. ಇಷ್ಟ ಅಂಡ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ. ನಿಕಲೆಗ್ ಗೊತ್ತಿತ್ತಿನ ಗಾದೆಲೇನು ಕಮೆಂಟ್ ಮಲ್ಪಲೆ. ಗಾದೆ ಎಲ್ಲ ತೂಪೆ ಕಮೆಂಟ್ ಬಾಕ್ಸ್ ಗಾದೆ ಇಷ್ಟ ಇತ್ತುಂಡ ಗಾದೆಲೇನು ಟೈಪ್ ಮಲ್ತು ಪಾಡ್ಲೆ. ಎಲ್ಲ ನೆಕ್ಸ್ಟ್ ಪ್ರಯತ್ನ ಮಲ್ಪೆ ಕೊಡೋರ ಗಾದೆ ಪನರೆ. ಬಾಯ್. ದೇಶ ಸುತ್ತಿ ನೋಡು ಕೋಶ ಓದಿ ನೋಡು. ದೇಶ ಸುತ್ತಿ ನೋಡು ಕೋಶ ಓದಿ ನೋಡು. ಮುಲ್ಪ ಒಂಜಿ ಏಪಲ ಫ್ಲವರ್ ಊರುನು ಪೂ ತೋರೆ ಬಾರಿ ಶೋಕುಂಡು ರೋಡುಗು ಎಲ್ಲ ಪೂ ಪಾಡ್ದಿಲಕ ತೋಜ ತೋಲೆ ಸಮಯ ಹಿಡಿದು ವಿಡಿಯೋ ಮಲ್ಪೊಡು ನೀನು ಕಪ್ಪು ಕಪ್ಪುಂಡು. ಐತ ಶೋಕ್ ತೋಜುನಿ ಏಪಲ ಎನ್ನು ನಾನು ವಿಡಿಯೋ ಮಲ್ಪೊಡು ತೋಲೆ. ಬರ್ಸೋಗು ಏರ್ಲ ಇಜ್ಜೆರ್ ಪಾರ್ಕ್ ಇಜಿನ ರಾಶಿ ಇಪ್ಪೆರ್ ಜೋಕುಲು ಜೋಕುಲು ಮಲ್ಲಕುಲು ಪೂರ ತೂಲೆ ಬರ್ಸ ಬತ್ತುದು ಪೂರ ಎಲ್ಲ ಸೇರ್ದೆರ್. ಬೆನ್ನಿದಾಯಗ್ ಬೇಲೆ ಮುಗಿಯಂದು ಬೆನ್ನಿದಾಯಗ್ ಬೇಲೆ ಮುಗಿಯಂದು ಬೇಲೆ ಕಲುವಗ್ ಪೊರ್ತು ಮುಗಿಯಂದು ಬೇಲೆ ಕಲುವಗ್ ಪೊರ್ತು ಮುಗಿಯಂದು.